ಪಲಯ ಪುದರು ಕೋಟಿ ಮಿಗ್ಯ ಪುದರು ಚೆನ್ನಯಂದೆಯೇ ನರಲು ಕೊಡುಮುಕುಲು ಪುಟ್ಟಿಯರಿಗೆ ದೇವಲು ಕೊಡುಮುಕುಲು ಬಲ ತೆರಿಗೆ ನರಲೋಕ ದೇವಲೋಕ ತಪ್ಪುನಗ ಬೈದೆರ್ಲೆ ಪೆರಿಯ ಕೊಂಡು ಸಂತೋ ಮಾಲೆಯೇ. ಬೊಬ್ಬರೇನಲ್ಲ ಅಂಚಿನವೇ ಕಾರ್ಣಿಕ ಬೊಬ್ಬರೇನವು. ಅವು ಬೈತ ಮಾಡಿಪ್ಪನಾಗ ಮಿತ್ತದ ಇಂದು ಪುರಪೋಣ್ಗೆ ಬೆದಿರು ಪುರಪೋಣ್ಗೆ ಐಕ್ ಬೂರ್ರೆ ಸುರುವಾಣ್. ಅಪ್ಪೆ ಪುದರು ದೇಯಿಗೆ ನಯೇ. ಬೆದಿರಿಗೆ ಸರ್ ಅದು ಗಟ್ಟಾ ಪೋಯರಿಗೆ ಗಟ್ಟಾ ಪೋನಗ ಮೊಗಲೆನ ರೇಟೆಡ್ ಆ ಬೆದಿರು ತೂತು ಬತ್ತಿನ ಬೆದಿರು ಉಂಡತ್ತೆ ಮೊಗಲೆ ರೇಟೆಡ್ ಆಚ್. ಐಕ್ ನಾನು ಈ ಸರಿ ಬೈದರೆಡ ಪಂಡ್ಯರಿಗೆ ದರ್ಶನ ಮಲ್ತದೆ. ಈ ಸರಿ ಅಂಕಲೆ ಮಾಡು ಮಲ್ಪೆರೆಗೆ ಆಪುಚಿ. ಮಾಮಿ ಸೊನ್ನೆ ಸೋಮು ಬೈದೆದಿ ಪಲಿಲ ಕಿನ್ನಿದಾರು. ಈ ಸರಿ ಎಂಕಲ್ ಅಂಚನೆ ಬೊಟ್ಪ ಬೂರುಂಡ್ಲ ಕಲೆಪುಂಡ್ಲ ನಿಗಿಲೆ ಪತ್ತೋಡಿ ಎಂಕಲ್ಡ ಮಿಣಿ ಸಾಧ್ಯ ಅವೇನು ಮಲ್ಪೆರೆ ಬಂಡದು. ಐಕ್ ಬೈದೆಲ್ಲ ಮೂಜೀರ ಗಂಧ ಕೊರ್ದು ಬಂಡೇರಿಗೆ ನಿಗಲ ಆ ಪ್ರಯತ್ನ ಮಲ್ಪಂಡು ಬೊಚ್ಚಿ. ಎಂಕಲ್ನ ಮೂಜೀರ ಗಂಧ ಅನ್ಪಸಂಬೋದು ಗುಂಡಿ ಪಕ್ಕೆಟ್ಟು ಗುಂಡಿ ಪಾಡ್ಲಿ ಎಂಕಲೆ ಬೋಡಾಪಿನ ಬೆದಿರು ಎಂಕಲ್ ಕೊಣದ ದೆಪ್ಪುಲೆ ಹಣ್ಣು. ಮೂಜೀರೆ ಗಣ್ ಗಂಧ ಪಾಡಿಗಿಲ್ಲ ಮುಗುಲ್ ಒಲ್ಪ ತೂದು ಬೋದಾರೆ ಬೆದಿರದ ಮಲ್ಲ ಕಟ್ಟ ಅವು ಮಿತ್ತು ಬತ್ತನಿಗೆ ಮಿತ್ತು ಬತ್ತಿಗಿಲ್ಲ ಐತವಲ್ಲ ಇಡೀ ಬೊಬ್ಬರ್ನ ಮೂರ್ತಿ ತೀನಿ. ಈ ಕಲ್ಲದ ಶಿಲತ ಬ ಮೂರ್ತಿ ಉಂಡತೆ ಐತ ಉಲಾಯ್ ಅದ ಮುಟ್ಟ ಬೊಬ್ಬರಿ ಇತ್ತೀಚೆಗೆ ಮುಲ್ಪ ಪಂಜುರ್ಲಿನವೇ ಕಾರಣಕತ್ತಿ. ನರಲೋಕ ದೇವಲೋಕ ತಪ್ಪುನಗ ಬೈದೆರ್ಲೆ ಪೆರಿಯ ಕೊಂಡು ಸಂತೋ ಮಾಲೆಯೇ. ಅಡುಕ ಬಾಕಿಲ್ಲ ನಿಜವಾದಲ ಅವೇನು ಇದಕ್ಕೆ ಸರಿಯಾದಿತ್ತು. ಈ ರೆಡ್ ಮರಕ್ಕೆ ಸರಿಯಾದಿತ್ತಿನ ದಾರನು ಒಂಚೂರು ಇಂಚು ಮಲ್ತೀನಿ. ಆ ಬೊಬ್ಬರಿ ನಂಬೆರೆಗೆ ಸರ ತೂಲೆ ಸರಿ ತುಂಡ ಗೊತ್ತಾಪುಂಡ, ಸರಿ ತುಂಡ ಗೊತ್ತಾಪುಂಡಿಗಲಿ ಅಂಚೆ ಬೊಬ್ಬರಿ ಇಪ್ಪಂದಿನ ಸಾಣಿದ್ಯೊಡನಿ ಬೊಬ್ಬರೆ ಬೊಕ್ಕ ಬತ್ತಿ.